ತಿಗಲೆಡ್ ಬರೆತಿಂಡು 108 ಮಂದಿ 108 ಮಂದಿ ಬರೆಯನಿಡ್ಬೇಕು ಆತು ಬೇಗ ಬೋಡೆ ಅವು ಜಿಲ್ಲೆಗೆ ಮರ್ಯಾದೆ ಜಿಲ್ಲೆ ಮಿಕ್ಕದು ಕಲ ಮಿಕ್ಕದು ಮಿಕ್ಕದು ಅಪಾಯ ಉರುಟಿನ ಉಪಾಯ ಅವ ಎರಡೇ ನಂಬುದು ಬದುಕು ನೋಡ ಅಲ್ಲ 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 ಈಗ ಬಂದು ಎರಡು ಜಾಗ ಓದೋದು ಬಂದಾಗ ಇಬ್ರು ಯೋಚನೆ ಮಾಡ್ತಿದ್ದಾರೆ ತಲವಾರು ಸೀರೆ ತಲವಾರು ಸೀನೆ ಒಂದು ಕತ್ತೇರಿ ಸೀರೆ ಅಂತ ತುಂಡು ಮಲ್ಪಣ ಸೀನೇನೆ ಕತ್ತರಿ ಸೀರೆ ಕತ್ತರಿ ಸೀರೆ ತಲವಾರು ಸೀರೆ ವಸೂಲು ಆಯಿತು ತಲವಾರು ಸೀರೆ ಪುಟದಲ್ಲಿ ತಲವಾರು ಸೀರೆ ಪುಟದಲ್ಲಿ ನಮ್ಮ ಕೈಯಲ್ಲಿ ಬಂದಾಗ ಮಾತ್ರ ಫೋಟೋ ನೋಡಿದ್ದ ಏನಾದ್ರೆ ದಂಗ ಪುಡಿ ದಂಗ ಕೊಟ್ಟಲೇಕ ನಮ್ಮ ಕುತ್ತಿಗೆ ಕೆಟ್ಟ ಕೊಟ್ಟಿದ್ವಿ ನನ್ನೆಲ್ಲ ಬಟ್ಟೆ ಬಿಟ್ಟು ಅಂತ ನನ್ನ ಬರ್ತದೆ ನಮ್ಮ ನಮ್ಮ ಪುಟದಿಂದ ಗೊತ್ತಿಲ್ಲ ಓರಂಗ ದಾದ ಪಾತ್ರೆ ಒಂಜಿಲ ಕರ್ತಾಬುಜಿ ಅವು ಇನ್ನನೇ ತಪ್ಪು ಅಗಲ್ನ ತಪ್ಪತ್ತು ದಿನಕ್ಕೊಂಜಿ ಊರಿಗೆ ಪೋನಾಗ ನಂಗೆ ದಿನಕ್ಕೊಂಜಿ ಭಾಷೆ ಎಲ್ಲ ಗೊತ್ತು ಬೋಡು ಅಂದ ಮಗ ಮಾತ ಭಾಷೆ ಎಲ್ಲ ಗೊತ್ತಿತ್ತು ಮಾತ್ರ ನಮ್ಮ ಊರು ತಿರ್ಗರಗಲ್ಪ ಇದನ್ನ ಗೊತ್ತದ ಎಂಟೆಂಜಿನ ಭಾಷೆನ ಅರ್ಥ ಮಾಡ್ಕೊಂಡು ನಂಗೆ ಒಂದು ಮಾತ ವಾಲ್ ಲೆಕ್ಕ ನಮ್ಮ ಮಾತ್ರ ಮಾತ್ರ ನಮ್ಮ ನಮ್ಮ ಎಂಕ ಭಾಷೆ ಗೊತ್ತಾಗಿಲ್ಲವಲ್ಲ ಎನ್ನೊಟ್ಟು ಇತ್ತು ನಿಕ್ಕಲ್ಲ ಅರ್ಥ ಆಗತ್ತ ಅರ್ಥ ಒಂದೇ ದಾದಾಗೆ ಎಂಜಿ ಸಾವು ಬಗಲ್ದೇನ ಆಗಿ ಒಂಜಿ ಅರ್ಥ ನಾನು ಯಾಕಡೆ ಉತ್ತರ ಬುಕ್ ಮಂಡಗತ ಮಂಡಗತ್ತಾವ್ ನಾ ಕೊಂಚ ಸಮಾಧಾನ ಆಡು ತಾನೇ ಅಂಚೆ ತಾನೇ ಪಾತ್ರ ನಾನು ಎಳ್ಳುಪುನದ ಪಾತ್ರ ಅಂತೇಳಿ ಎಳ್ಳುಪುನಗ ಎಳ್ಳುಪುನಗ ಎಳ್ಳು ಎಳ್ಳು ಬಾಳಪ್ಪನ ಬಾಳಪ್ಪನ ಪಾತ್ರ ಕಲ್ತ ಪಾತ್ರ ಕಲ್ತ ತೌತ ಪಾತ್ರದ ಕಲ್ತ ಕಲ್ತ ಪಾತ್ರದ ಕಲ್ತಿದ್ದಾನೆ ಮಗ ಪಾತ್ರದ ಕಲ್ತ ಪಾತ್ರದ ಎಳ್ಳುಪುನ ಪಾತ್ರ ಕಲ್ತ ಪಾತ್ರ ಕಲ್ತ ಕಲ್ತೆ ಅಂದ್ರೆ ಪಾತೆರಿಯರ ಕಲ್ತೆ ಇಂಚಪ್ಪು ಹೆಚ್ಚಿನ ಮೇಲೆ ಕಿನ್ನಿನಾಲಯ ಪೆಟ್ಟಾದಿ ಕಿನ್ನಿನಾಲಯಗೆ ಪೆಟ್ಟಾತ್ತು ಲಡಾಯಿಗೆ ಕಿನ್ನಿನಾಲಯಗೆ ನೇರ ಕೊಯ್ದು ಬತ್ತ ಉಂಟು ಅಲ್ಲ ಕಿನ್ನಿನಾಲ ಉಂಟು ನಮಗೆ ಹೇಳ್ತಾರೆ ಚೆಕ್ಕ ಉಂಟು ಹುಟ್ಟಿದೆ ನಿಮಗೆ ನಮಗೆ ಹೇಳ್ತಾರೆ ಚೆಕ್ಕ ನನ್ನ ಬಚ್ಚದ ಪುಷ್ಪದ ಮರ್ತು ಮುಗ್ಗಿಂದು ಅಮಲ ಈಶ ಬೇಗಿತ್ತ ಭಾಷೆ ಬತ್ತಿಲ್ಲ ಶಿಷ್ಯರ್ನಾಗಲಿಗೆ ಅರ್ಥ ನಿನ್ನೊಟ್ಟಿಗೆ ಒಪ್ಪುನಿರ್ದಾರ ಆಗಲಿಗೆ ಅರ್ಥ ಅದು ಖಂಡಿತವಾಗಿ ಏಯ್ I ಗುರ್ಕೆ ಇದೇ ಬಲ ಸೀಸತ್ತವು ಮಗ್ಗಿ ಎಂತ ಮಾರ ಇಲ್ಲದ ಎಂಕ್ಲು ಇತ್ತ ಆಡ ಪಾತ್ರ ಬೈದು ಆಯ ಪನ್ಪಿನ ಆ ವಿಷಯ ಎಂಕ್ಲಿಗೆ ಅರ್ಥ ಒಂದು ನಿಕ್ಲಿತ್ತ ರಡ್ಡು ಜನ ಒಟ್ಟಿಗೆ ಇತ್ತು ನೀಡ್ದವರ ಆ ಎಂಚಿನ ಪಂಪೆ ನಿಂಗೆ ಕೊಂಚ ಪಣೋಲ್ಯ ಎಂಚಿನ ಅರ್ಥ ಆಪನ ಲೆಕ್ಕ ಪಣೋಲ್ಯ ಅಂತ ಇಂದು ಎಣ್ಣೆ ಹುಳಿ ಉಂಡು ಕುಂಟಾರ್ದು ನಾ ಪಾದೆ ಅಂಡಲ ಆಯ್ತು ನಿಜೇನೆ ಬಂಡ ಆಯ ಸುರು ಮಲ್ತಿನ ಮುಂದೆ ಗೊತ್ತುಜಿ ಇನ್ನೇನ ಸುರುವೇ ಆಪುಜಿ ಓಲು ನಮ್ಮ ಆದ ಇರುದು ಏಯ್ ನಾನು ಏಯ್ ಇಲ್ಲಿ ಎಟ್ಟ ಆಯಂತೂ ಸುರುವೇ ಆಪುಜಿ ಇಲ್ಲ ಶಿಷ್ಯನತ ನೇರ ಏನ ಪಾತಿರುಂದಲ್ಲೇ ಇருந்து ಪಣೋಲಿ ಅವನು ಆನ ಕುಟುಂಬ ಏಪಣ ತೀರ್ದಕ್ಕೆ ಇನಿ ಮುರಿ ಆತಂದು ಅಗಲೇ ಪಾತೊಂದು ಎಂಟ ದಿನ ದೆಪ್ಪೋಣ ನಿನ್ನ ಪುದರ್ ಎಂತ ನಿನ್ನ ಎನ್ನ ಪುದರ್ ಎಂತ ರಂಗೆ ಲಂಗ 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 ಸುಮಾರು ರಂಗೆ ರಂಗೆ ಮುಕುಂದೆ ಮುಕುಂದ ನೀನೇ ನಾಕಲ್ ರಜ್ಜನ ಉದಾರ ಮುಕುಂದೆ.